ಸೋಮೇಶ್ವರ ಪುರಸಭಾ ವ್ಯಾಪ್ತಿದ ಚಿತ್ರಾಂಜಲಿ ನಗರ ಜನಕ್ಕೆಲ್ಲ ಮಸ್ತ್ ಬೇಡಿಕೆ ಇತ್ತಿನ ರಸ್ತೆ ಭಾರಿ ಕೆಲವು ವರ್ಷದಿಂಚಿ ಭಾರಿ ತೊಂದರೆ ಇತ್ತಿನ ರಸ್ತೆ ಎಂಗ್ಲ ಗ್ರಾಮ ಪಂಚಾಯತಿ ವ್ಯಾಪ್ತಿ ಈ ರಸ್ತೆಯನ್ನು ಪೂರ್ತಿಯಾದ ಮನ್ಪೇರ ಸಾಧ್ಯ ಆದ ಹೇಳಿದ್ರೆ ಪುರಸಭೆ ಆಯ್ಪೇಟಿಗೆ ಎಂಕ್ಲು ಮಂತು ಕೊರಪ ಪನ್ಕೊಂಡು ಒಂಜಿ ವಾಗ್ದಾನ ಊರ್ದ ಜನಕ್ಕೆ ಕೊಡ್ತಿದ್ದ ಅಂಜನೆ 2020-21 ಸಾಲಿನ ಅಮೃತ ನಗರೋತ್ಥಾನ ಯೋಜನೆ ತಡೀಟು ಈ ರಸ್ತೆಯನ್ನು ಕಾಂಕ್ರೀಟ್ ಮನ್ಪೇರೆ ಪ್ರಸ್ತಾವನೆ ಎಂದಿದ್ದಿತ್ತು. ಈ ರಸ್ತೆಗೆ ಸುಮಾರು 170 ಮೀಟ್ರದ ರಸ್ತೆ ಅನುದಾನ ಬಿಡುಗಡೆ ಆಗ್ತದೆ. ಈ ರಸ್ತೆಯನ್ನು ಇನಿ ಕಾಂಕ್ರೀಟೀಕರಣ ಮಂತದ್ದು ಇನಿ ಸಾರ್ವಜನಿಕ ಉಪಯೋಗ ಗುರುದುಗೊರಿಯರ ಬಡೋದು ಇನಿ ನಮ್ಮೊಟ್ಟಿಗೆ ಉಲ್ಲೇರಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ನೂತನ ಅಧ್ಯಕ್ಷರಾಯನ ಜಗದೀಶ್ ಆಳ್ವ ಕುವೆತ್ತಬೈ ಮೇರೇನು ಈ ಕಾರ್ಯಕ್ರಮಕ್ಕೆ ಆರ್ಥಿಕವಾದ ಸ್ವಾಗತ ಮಂತದ್ದು ಅಂಜನೆ ನಮ್ಮೊಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ವಕ್ತಾರರಾಯನ ಮೋಹನ್ ರಾಜ್ ಕೆ ಆರ್ ಉಲ್ಲೇರು ಅರೇನು ಈ ಕಾರ್ಯಕ್ರಮಕ್ಕೆ ಆರ್ಥಿಕವಾದ ಸ್ವಾಗತ ಮಂತದ್ದು ಅಂಜನೆ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಅಂಚನೆ ಈ ವಾರ್ಡ್ಗೆ ಸಂಬಂಧಪಟ್ಟನ ಸದಸ್ಯರಾಯನ ಶ್ರೀಮತಿ ಕಮಲಾ ಉಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಕ್ಕೆ ಆರ್ಥಿಕವಾದ ಸ್ವಾಗತ ಮಾಡ್ತಿದ್ದೆ ಅಂಚನೆ ಮೊಕ್ಕರಿ ಕೌನ್ಸಿಲರ್ ನಮ್ಮ ಮೋಹನ್ ಶೆಟ್ಟಿ ಕುಂಪಲ ಉಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ನಮ್ಮ BJPದ ಮುಖಂಡರು ಪ್ರಮುಖರಾಯನ ದಯಾನಂದ್ ತೊಕ್ಕೋಟ್ ಉಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿದ್ದೆ ಅಂಜನೆ ದಯಾನಂದ್ ಕೋಣಾಜೆ ಪ್ರವೀಣ್ ಶೆಟ್ಟಿ ಉಲ್ಲೇರು ಅಕಲೇನು ನಮ್ಮ ಪಾರ್ಟಿದ ಪ್ರಮುಖರಾಯನ ಹರೀಶ್ ಅಮ್ಲಮೊಗರು ಉಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮ ಒಟ್ಟಿಗೆ ಸ್ವಾಗತ ಮಂತೊಂದು ಅಧ್ಯಕ್ಷರು ವಾರ್ಡ್ದ ಪಾರ್ಟಿದ ಅಧ್ಯಕ್ಷರಾಯನ ಅಶ್ವಿತ್ ಉಲ್ಲೇರು ಅರೆನ್ನು ಸ್ವಾಗತ ಮಂತೊಂದುಲ್ಲೆ ಅಂಜನೆ ಸ್ಥಳೀಯ BJP ಮುಖಂಡರು ದೀಕ್ಷಿತ್ ಕೋಣಾಜೆ ದೀಕ್ಷಿತ್ ನಿಸರ್ಗ ಲೇಔಟ್ ಉಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮ ಸ್ವಾಗತ ಮಂತ ಅಂಜನೆ ಎಂಗಲ ಮುಂದೆ ಸ್ಥಳೀಯ ಊರ್ದ ಮಾತೆಯರು ಎಂಗಲ ಮಾತೆಯಲ್ಲ ಉಲ್ಲೇರು ಅಕ್ಲೇನು ಒಟ್ಟಿಗೆ ಸ್ವಾಗತ ಮಂತೊಂದು ಕಾರ್ಯಕ್ರಮನ ಸೋಮೇಶ್ವರ ಪುರಸಭಾ ವ್ಯಾಪ್ತಿದ ಕುಂಪಲ ಚಿತ್ರಾಂಜಲಿ ನಗರದ ಅಡ್ಡತಾದಿದ ಕಾಂಕ್ರೀಟೀಕರಣಕ್ಕೆ ನಗರೋತ್ಥಾನದ ಅಮೃತ ಯೋಜನೆಯಡಿ ಅನುದಾನ ಮಂಜೂರಾದ ಬೇಲೆ ಆದಿತ್ತಿದ್ದು ಅಂಗಾರೆ ತಾದಿ ಉದಿಪನಾಂಡ್ ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ BJP ಮಂಡಲದ ಹೊಸ ಅಧ್ಯಕ್ಷರು ಜಗದೀಶ್ ಆಳ್ವ ಕುವತ್ತಬೈಲ್ ತಾದಿನು ಉದಿಪನ ಮಲ್ತೇರು. ನೂತ 80 ಮೀಟರ್ ತಾದಿ ಒಲ್ಪ ಊಟ ಪೋತುಂಡ ಅಲ್ಪದ ಪರಿಸರದ ಮಾತಾ ಜನಕಲು ತಾದಿದ ಉಪಯೋಗನ ಪಡೆಯೋನಡೆ ತಂಕ್ಲೆ ಇಲ್ಲದ ಸೊತ್ತು ಪಂಪಿನ ದೃಷ್ಟಿಡು ಅವೆತ ಗುಣಮಟ್ಟನು ಒರಿಪಾದು ತಾದಿನ ಸದುಪಯೋಗ ಮಲ್ಪಡೆ ಪಂಡದು ತೆರಿಪಾಯಿರೆ. ಗ್ರಾಮದ ಮಾಗಣದ ಪೂರ ದೈವದವರಿಗೆ ಕೈ ಮುಗಿದು ನಮ್ಮ ಈ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿಗೆ ಬರ್ಪುಣ ಪುರಸಭೆಗೆ ಬರ್ಪುಣ ಜನ ಚಿತ್ರಾಂಜಲಿ ನಗರ ವಾರ್ಡ್ದ ಒಂಜಿ ಬಾರಿ ಶೋಕದ ಕಾಂಕ್ರೀಟ್ದ ಬೇಲೆ ನಗರೋತ್ಥಾನ ನೆಟ್ ಅನುದಾನ ತೆಗೆದು ಐಟು ಬಾರಿ ಶೋಕದ ಒಂಜಿ ಕಾಂಕ್ರೀಟ್ ರಸ್ತೆ ಸುಮಾರು 180 ಮೀಟರ್ ಬಾರಿ ಶೋಕದ ಒಂಜಿ ಕಾಂಕ್ರೀಟೀಕರಣದ ರಸ್ತೆ ಈ ವಾರ್ಡ್ ಆತನು ನಮ್ಮ ಉದ್ಘಾಟನೆ ಮಲ್ತನ ಜನ ಈ ವಾರ್ಡ್ದ ಕೌನ್ಸಿಲರ್ ಆಯ್ನ ಕಮಲಕ್ಕ ಅಂಜನೆ ನಮ್ಮ ಭರಿತ ವಾರ್ಡ್ದ ಮೋಹನ್ ಶೆಟ್ರು ವಾರ್ಡ್ ಅಂಜನೆಯನ್ನ ಹಿರಿಯರಾಯಿನ ಎನ್ನ ಬಾರಿ ಇಂಕ ಯಾರನ್ನ ಸೇವೆಡ್ ಬಾರಿ ಸಹಾಯ ಮಲ್ತನಾರು ಲಕ್ಷ್ಮೀನಾರಾಯಣ ಅಂಜನೆ ಎನ್ನ ನಮ್ಮ ಮಾಧ್ಯಮದ ದಕ್ಷಿಣ ಕನ್ನಡ ಜಿಲ್ಲೆದ
ಮಾಧ್ಯಮ ಆಯುಕ್ತರಾಯನ ಮೋಹನ್ ರಾಜರು, ಹರೀಶ್ ಕುಂಬಳ, ದಯಾನಂದರು, ಹರೀಶ್ ಅಮ್ಲಮಗರು, ಶಿವಾನಂದ ಟೈಲರ್, ಅಂಚನೆ ದೀಕ್ಷಿತ್, ಕಿಶೋರಣ್ಣ ಮಕ್ಕಳು ಮಾತಿರ್ಲ ಒಂಜಿ ಗ್ರಾಮದ ಎಡ್ಡೆ ಬೇಲನಾಗ ಮಾತಿರ್ಲ ಅಂಚನೆ ನಮ್ಮ ಅಕ್ಕನಗಳು ಪೂರ ಬತ್ತದು ಸೇರಿದೇರು ದಾನ ಬಂಡ ಒಂಜಿ ಇಲ್ಲಡೆ ಪೋಪುನ ಒಂಜಿ ಒವ್ವೇ ಒಂಜಿ ಸಾಧ್ಯ ಆದುಪ್ಪಡು ಆಯ್ಕೆ ಒಂಜಿ ಡಾಮರ ಐಜನ ಕಾಂಕ್ರೀಟ್ ಅನಾಗ ಆ ಜನಕುಲ್ನ ಮನಸ್ಸುಲಾಪನ ಸಂತೃಪ್ತಿಗೆ ಭಾರಿ ಐಕೆ ಒಂಜಿ ಕೊನೆನೆ ಪೂಜೆ ಎಂಜಿನ ಅಂದ್ಪಂಡ ಪರ್ಪುನ ನೀರು ಪೋಪುನ ರಸ್ತೆ ಅಂಚನೆ ಚರಂಡಿ ವ್ಯವಸ್ಥೆ ಒಂದು ಪೂರ ಒಂಜಿ ಇಲ್ಲದ ಒಂಜಿ ಮಕ್ಕಳಿಗೆ ಸೌಲಭ್ಯ ತಿಕ್ಕನಾಗಾಯ್ತಾ ಒಂಜಿ ಖುಷಿನ ಭಾರಿ ಶೋಕುಡು ಅನುಭವಿಸವೇರು ಅಂಚನೆ ಈ 180 ಮೀಟ್ರ್ ರಸ್ತೆ ಓಡೆ ಮುಟ್ಟ ಪೋತುನ ಆಯ್ತಾ ಸುತ್ತಮುತ್ತಲದ ಅವರ ಪರಿಸರದ ಜನಗಳು ಈ ರಸ್ತೆದ ಸದುಪಯೋಗವನ್ನು ಪಡೆದು ನನ್ನ ಇಲ್ಲದ ಸೊತ್ತು ಬಂದ ದೃಷ್ಟಿ ಈ ರಸ್ತೆನ ಆಯ್ತು ಒಂಜಿ ಗುಣಮಟ್ಟ ಇನ್ನು ರೋಡನ್ನು ಕೂಡ ನುಮಲ್ತೊಂದು ಭಾರಿ ಪುರ್ಲುಡು ನೇನು ಅನುಭವಿಸವಾಡು ಯಾನೆ ಹೊಸತ್ತಾದ ಈ ಮಂಡಲದ ಅಧ್ಯಕ್ಷ ಭಾರತೀಯ ಜನತಾ ಪಕ್ಷದ ಅಧ್ಯಕ್ಷ ಸ್ಥಾನವನ್ನು ತೆತ್ತಂದೆ ನನಾತ್ ಈ ಊರಿಗೂ ಅಂಚನೆ ಬಾಕಿದ ಊರ್ಲೆ ಪೂರ ನಮ್ಮ ಕ್ಷೇತ್ರದ ಈ ಸರ್ಕಾರದ್ದು ಬರ್ಪುನ ಅನುದಾನವನ್ನು ಕನತದ ಊರದ ಅಭಿವೃದ್ಧಿಗೆ ನಮ್ಮ ಈ ಕುಂಪಲದ ಹೆಂಚ ಅಭಿವೃದ್ಧಿ ಅನ್ನೋದುಂಡ ಅಂಚನೆ ಇಡೀ ಕ್ಷೇತ್ರನು ಅಭಿವೃದ್ಧಿ ಮಲ್ಪನಂಜನ ಕೊಂಚ ಮಲ್ಲ ಬೇಲೆಯನ್ನು ಮಲ್ಪನಂಜನ ಸೌಭಾಗ್ಯನು ಆ ಭಗವಂತೆ ಹೆಂಗೆ ಅನುಗ್ರಹಿಸವಾಡು ಅಂಚನೆ ನಿಖಲ ಮಾತಿರಲ್ಲ ಈ ಕುಂಪಲ ಈ ನಮ್ಮ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ದ ಪುರಸಭೆತ ಮಾತ ಕಾರ್ಯಕರ್ತೆಯರು ಮಾತ ಜನಕಲು ನಮ್ಮ ಬೆರಿಸಾಯದ ಉಂತುದು ನನಾತ ಈ ಗ್ರಾಮನು ಮಲ್ಲ ಮಟ್ಟಿಗೆ ಒಂಜಿ ಸುಧಾರಣೆ ಮಲ್ಪನಂಜನ ಮಲ್ಲ ಸೌಭಾಗ್ಯನು ಕರುಣಿಸವಾಡು ಮಾತರಿಗಳ ಯಾನು ಶುಭವನ್ನು ಹಾರೈಸೋದು ನನಾತ ಎಡ್ಡೆಡ್ಡೆ ಕಾರ್ಯ ನಮ್ಮ ಅಕ್ಕನ ಒಂಜಿ ನೇತೃತ್ವ ಡಾವಾಡು ಅರೆಗೆ ಎಡ್ಡೆ ರಾಜಕೀಯ ಭವಿಷ್ಯ ತಿಕ್ಕಾಡು ನಿಖಲ ಮಾತಿರ್ನಲ್ಲ ಕಷ್ಟ ಸುಖಕ್ಕೂ ಸ್ಪಂದಿಸವನ ಮಲ್ಲ ಗುಣನು ದೇವರು ಅರೆಗೆ ಕರುಣಿಸವಾಡು ನನಾತ್ ಜನಕುಲ್ನ ಸೇವೆಯನ್ನು ಮಲ್ಪನ ಮಲ್ಲ ಸೌಭಾಗ್ಯನು ಆ ಭಗವಂತರ ಕರುಣಿಸವಾಡು ಪಂಡದು ಯಾನ ದೇವರ ಪ್ರಾರ್ಥನೆ ಮಲ್ತು ಎನ್ನಾರಡ್ಡು ಪಾತ್ರೆ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಶ್ರೀರಾಮ್. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ವಕ್ತಾರರು ಮೋಹನ್ ರಾಜ್ ಕೆಆರ್ ನನದುಮಗ ಭಾರತೀಯ ಜನತಾ ಪಾರ್ಟಿದ ನೇತೃತ್ವಡು ಸೋಮೇಶ್ವರ ಗ್ರಾಮಡೆ ನೆನಲಾತು ಅಭಿವೃದ್ಧಿದ ಬೇಲೆಯಾವಡೆ ಜನಕ್ಲಿನ ಸಮಸ್ಯೆಗೆ ಪರಿಹಾರ ಒದಗಾವಡು ಪಂಡಿತು ತೆರಿಪಾದು ಶುಭ ಹಾರೈಸಿರು. ಭಾರತೀಯ ಜನತಾ ಪಾರ್ಟಿ ನಮ್ಮ ಈ ಭಾಗದ ಕೌನ್ಸಿಲರ್ ಆಯ್ನಂಚಿನ ಕಮಲಕ್ಕ ಅಂಚನೆ ಮೋಹನ್ ಶೆಟ್ಟಿ ಕುಂಪಲ ಎಂಗ್ಲನ ಕ್ಷೇತ್ರದ ನೂತನ ಅಧ್ಯಕ್ಷರಾಯ್ನಂಚಿನ ಜಗದೀಶ್ ಶೆಟ್ಟಿ ಅಂಚನೆ ಬೂತ್ ಅಧ್ಯಕ್ಷರು ಅಂಚೆ ಸೇರಿನಂಚ ಪಕ್ಷದ ಪ್ರಮುಖರು ಇನಿ ಅಭಿವೃದ್ಧಿ ಪರ್ವಕ್ಕೋಸ್ಕರ ಇನಿ ಸೋಮೇಶ್ವರ ಪುರಸಭೆ ಭಾರತೀಯ ಜನತಾ ಪಾರ್ಟಿಗೆ ಸ್ವಲ್ಪ ಜನಕ್ಕೆ ಮಾತೆಲ್ಲ ಬಹುಮತವನ್ನು ಕೊಡ್ತೇವೆ ಆ ಪ್ರಕಾರ ಪನ್ನಿನ ಪ್ರಾಂತ್ಯದ ಪ್ರಕಾರ ಈ ವಾರ್ಡ್ ಒಂಜಿ ರಸ್ತೆದ ಒಂಜಿ ಕಾಮಗಾರಿನಿ ಮಲ್ಪಡುವಂಥ ಜನಕಲ್ನ ಇಚ್ಛೆಯ ಪ್ರಕಾರ ಇನ್ನು ಭಾರತೀಯ ಜನತಾ ಪಾರ್ಟಿದ ಕೌನ್ಸಿಲರ್ ಇನ್ನು ಮಲ್ತೋದ್ಬಾರ್ದು ಅರೆ ನನ್ನದು ಮಿತ್ತಲ ಜಿಂಜ ಬೇಲೆ ಯಾರುಂಡು ಆ ಬೇಲೆನ ಖಂಡಿತ ನಿಕ್ಲಿ ವಿಶ್ವಾಸ ದೀತರ ಆ ವಿಶ್ವಾಸದ ಪ್ರಕಾರ ಕೆಲಸ ಮಾಡ್ತಿದ್ದಾರೆ ಇನ್ನು ನಾನು ಬರ್ಪುನಂಚಿನ ದಿನಟ್ಲ ಈ ಭಾಗದ ಅಭಿವೃದ್ಧಿದ ಕೆಲಸನ ಭಾರತೀಯ ಜನತಾ ಪಾರ್ಟಿದ ಕೌನ್ಸಿಲರ್ಗಳು ಮಾತೆಲ್ಲ ಮನಪುನ ದೃಷ್ಟಿಕೊಂಡು ಇನ್ನೇನು ಈ ಐಕೊಂಜಿ ಆರಾಮಿಕ ಹಂತವನ್ನು ತೋಜ್ಪದು ಕೊಡ್ತಾರೆ ಅದಕ್ಕೋಸ್ಕರ ಯಾನು ಪ್ರಥಮವಾದ ನಮ್ಮ ಕೌನ್ಸಿಲರೇನ ಕಮಲಕ್ಕಾಗಿ ಒಂಜಿ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಅಂಚನೆ ನಾನು ಬರ್ಪುನಂಚಿನ ದಿನಟ್ಟು ಭಾರತೀಯ ಜನತಾ ಪಾರ್ಟಿದ ನೇತೃತ್ವಡು ಈ ನಮ್ಮ ಸೋಮೇಶ್ವರ ಗ್ರಾಮಡು ಬಗಲಾತ ಅಭಿವೃದ್ಧಿದ ಕೆಲಸ ಆವಡು ಅಂಚನೆ ಜನಕ್ಲಿಗೆ ಆಪನಂಚಿನ ಸಮಸ್ಯೆದ ಬಗ್ಗೆ ಐಕೆ ಸ್ಪಂದನೆ ಕೊಡ್ದು ಭಾರತೀಯ ಜನತಾ ಪಾರ್ಟಿ ಮುಲ್ಪದ ಸಮಸ್ಯೆಗೆ ಸರಿಯಾದ ಸ್ಪಂದನೆ ಕೊಡ್ತದೆ ಅಂಚೆ ಬರ್ಪುನಂಚಿನ ಲೋಕಸಭಾ ಚುನಾವಣೆಗಳ ಒಂಜಿ ನಂಗೆ ಬೊಕಲಾತ್ ಒಂಜಿ ನೇನು ಕೊರ್ಪುನಂಚಿ ಶಕ್ತಿ ಕೊರ್ಪುನಂಚಿನ ಕೆಲಸ ನಮ್ಮ ಮಾತೆಲ್ಲ ಮಲ್ಪುಗ ಒಟ್ಟಾದ ಮಲ್ಪುಗ ಅನ್ನೋ ಪಾತ್ರ ಒಂದು ಎರಡು ಪಾತ್ರ ಜಯಿಸಿದ. ಸೋಮೇಶ್ವರ ಪುರಸಭೆ ಸದಸ್ಯರು ಕಮಲ, ಮೋಹನ್ ಶೆಟ್ಟಿ ಕುಂಪಲ, ಹರೀಶ್ ಕುಂಪಲ, ಬೂತ್ ಅಧ್ಯಕ್ಷರು ಅಶ್ವಿತ್ ರಾವ್, ಸೋಮೇಶ್ವರ ಪುರಸಭಾ ಮಾಜಿ ಸದಸ್ಯರು ಕಿಶೋರ್ ಡಿಕೆ, ಬಿಜೆಪಿ ಪ್ರಮುಖರು ದಯಾನಂದ್ ತೊಕ್ಕೋಟು, ಪ್ರವೀಣ್ ಶೆಟ್ಟಿ, ಪ್ರದೀಪ್ ಶೆಟ್ಟಿ, ಶಿವಾನಂದ ಟೈಲರ್, ಹರೀಶ್ ಆಂಬ್ಲಮೊಗರು, ದೀಕ್ಷಿತ್ ನಿಸರ್ಗ, ಉಮಾವತಿ, ಸಿಂಧು, ಲಕ್ಷ್ಮೀನಾರಾಯಣ, ದಯಾನಂದ ಕೋನಾಜಿ, ಉತ್ಕರ್ಷ್ ಇಂಚಿತ್ತಿ ಪ್ರಮುಖರು ಈ ಪೊರ್ತುಡು ಒಟ್ಟುಗೆ ಇತ್ತರು. ಸೋಮೇಶ್ವರ ಪುರಸಭಾ ಸದಸ್ಯರು ಹರೀಶ್ ಕುಂಪಲ ಸಭೆ ನೇತ್ಕೊಂಡು ಪ್ರಾಸ್ತಾವಿಕ ಪಾತಿರ ಪಂಡದು ಸೊಲ್ಮೆ ಸಂದಾಯರು. ಚಿತ್ರಾಂಜಲಿ ನಗರ ಅಡ್ಡ ರಸ್ತೆಗೆ ಇನಿ ಕಾಂಕ್ರೀಟೀಕರಣ ಆದ ಇನಿ ಐನು ಸಾರ್ವಜನಿಕ ಉಪಯೋಗ ಉರ್ದುಗೋರ್ಪುನ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಇಂಗ್ಲೊಟ್ಟಿಗೆ ಸೇರಿದಿತ್ತಿನ ನಮ್ಮ ಮಂಡಲದ ಅಧ್ಯಕ್ಷರು ಶ್ರೀ ಜಗದೀಶ್ ಆಳುವ ಕುವೆತು ಬೇಲೆ ಮೇರೆಗೆ ನಮ್ಮ
ಊರ್ದ ಪರವಾದ ಆರ್ಥಿಕವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಜಿಲ್ಲಾ ವಕ್ತಾರರು ಮೋಹನ್ ರಾಜ್ KR ಅರೆಗಳ ಈ ಕಾರ್ಯಕ್ರಮದ ಪರವಾದ ಆರ್ಥಿಕವಾದ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಸ್ಥಳೀಯ ಸದಸ್ಯರಾಯನ ಶ್ರೀಮತಿ ಕಮಲ ఒక ಮೋಹನ್ ಶೆಟ್ಟಿ ಗುಂಪಲ ಅಂಜನೆ ಬತ್ತಿತ್ತಿನ ಮಾತ ಪ್ರಮುಖರಿಗಳ ಧನ್ಯವಾದ ಕೊರೊಂದು ಕಾರ್ಯಕ್ರಮನ ಮುಕ್ತಾಯ ಮಾಡ್ತಂದ್ರೆ ರಸ್ತೆಯನ್ನು ಸದುಪಯೋಗ ಪಡೊಂದು ರಸ್ತೆಯನ್ನು ಒಂಚೂರು ಶುಚಿತ್ವದ ಜೀವನದ ಒಂಜಿ ಜೀವನ ಪಡೆದು ಎಂಕುಲು ಒಂಜಿ ಅರಿಕೆ ಮಂತೊಂದು